ಅಜ್ಜಿ ಪುಲ್ಲಿನ ಸಂಭಾಷಣಾ ವೃತ್ತ ಕವಿತೆ ತರೆಬರವು ಊರು ಬುಡೊಂದುಲ್ಲೆ. ಅಜ್ಜಿ ಊರು ಬುಡ್ದು ಪೋವೊಂದುಲ್ಲ ಎನ್ನ ಬಾಲೆ, ಪೋಡಿಡತ್ತ ಎನ್ನದು ನಿನನು ಈ ತಿಗಲೆ. ಪುಲ್ಲಿ ಕಲ್ತಿನಿಕ್ ತಿಕ್ಕುಜೊತ್ತ ನಮ್ಮಲ್ಪ ಸರಿತ ಬೇಲೆ, ತಡ್ಡೆ ಕಡಪೊಡೆ ಎಡ್ಡೆ ಆವುಡಾಂಡ ನಮ್ಮ ಎಲ್ಲೆ. ಅಜ್ಜಿ ಕಜರಿತ ನುಪ್ಪುಡು ಉನ್ಯರೆ ಅವಳು ತಿಕ್ಕುವ, ಮೀನು ಕೋರಿದ ಕಜಿಪು ಉಪ್ಪಂದೆ ಎಂಚ ಉಪ್ಪುವ. ಪುಲ್ಲಿ ಸಾಧನೆದ ಸಾರಿಡು ಬಡವು ಬಾಜಿಲು ಉಪ್ಪುಂಡೆ, ಇಷ್ಟೋನು ಬರಿಕೊಂದಾದು ಕಷ್ಟ ಆಂಡಲ ದುಂಬು ಪೋವಡೆ. ಅಜ್ಜಿ ಸೀಕು ಬೇನೆ ಬತ್ತಂಡ ನಿನ್ನನು ತೂಪಿನ ಕುಲಿಯೇರು, ನಂಜಿ ಮಚ್ಚರದ ಜನ ಅಡ್ಡ ತೀವಿರುಕಾರು. ಪುಲ್ಲಿ ಕಾಲದ ಗರ್ಭೊಡು ಉಂಡು ಪೂರೆಕ್ಲ ಮರ್ತು, ನಂಬುದು ಕಡಪುಡ್ಲೆ ಮಂಡೆ ಬೆಚ್ಚ ಪುಟ್ಟು. ಅಜ್ಜಿ ದೈವದ ಮನೆ ಮಂಚಾವುಗೂ ಕೈ ಮುಗಿದು ದುಂಬರಿಲ, ಅಪ್ಪೆ ಬಾಸೆ ಪುಟ್ಟಿ ಮಣ್ಣದ ರಿಣನು ಮದಪಡ ಏಪುಗುಲ. ಪುಲ್ಲಿ ನಂಬಿ ಸತ್ತೊಲೆ ಸಿರಿಗಂಧೊಡು ತಾರಿಂಡಲ ಮಿತ್ತು ಬರುವೆ, ಏಳು ಕಡಲು ಕಡತಂಡಲ ಯಾನು ಪೆರ್ಮೆದ ತುಡುವೆ. ಸೊಲ್ಮೆಲು